Hello Salmelu and welcome back to Amma's Kitchen. Innite special ದಾದ ಪನ್ನಿಕ್ಲೆಗೆ ಏನಕ್ಕೆ ಇಡ್ತುದೆ ಗೊತ್ತಾದ ಪಾವೆ ತೆತ್ತಿದ ಸುಕ್ಕ ಮಾಲ್ತೊಂದುಲ್ಲೇರೆ ಸುಕ್ಕ ಆಲ್ಪರೆ ದಾದ ಪುರಗೆ ತನು ಇರ್ಬಂತ ತುಕ್ಕ ಮುಲ್ಪ ಯಾನ ಒಂಜಿ ಮಲ್ಲ ಟೊಮೆಟೊ ಮೂರೊಂದುಲ್ಲೆ ಬೊಕ ಒಂಜಿ ಈರುಳ್ಳಿ ಮೂರೊಂದುಲ್ಲೆ ಒಂದು ಒಗ್ಗರಣೆಗೆ ಎಕಡು ಪಂಡಿಲಕ್ಕನೆ ಒಂಜಿ ಟೊಮ್ಯಾಟೊ ಒಂಜಿ ಈರುಳ್ಳಿ ಬೊಕ ಒಂಜಿ ಎಸಳು ಬೇಸೊಪ್ಪುಗೆ ತಂದೇರು ಬೊಕ ಮುಲ್ಪ ಮಸಾಲೆಗೆ ನಾಳೆ ಎಸಳು ಬೆಳ್ಳುಳ್ಳಿ ಒಂಚೂರು ಅರಸಿನ ಬೊಕ ಅರ್ಧ ಗಡಿ ತಾರಾಯಿಗೆ ತಂದು ಮುಲ್ಪ ಇತ್ತೆ ನಮ್ಮ ಮಸಾಲೆಗೆ ದಾದ ಬೋರ್ಡು ಅವೆನ್ ಪೂರ ಎಡ್ಡೆಡ್ ಫ್ರೈ ಮಲ್ಪುಗ 15 ಮುಂಚಿಗೆ ತಂದೇರು ಬೊಕ ಮುಲ್ಪ ಮಮ್ಮಿ ಅರ್ನ ಕೈತ ಅಳತೆಡು ಒಂಜಿ ಸ್ಪೂನ್ ಜೀರಿಗೆ 2 ಸ್ಪೂನ್ ಕೊತ್ತಂಬರಿ ಬೊಕ ಚೂರು ಸಾಸಿವೆ ಬೊಕ ಚೂರು ಮೆಂತೆ ಪಾಡೊಂದುಲ್ಲೇರ ಬೊಕ ಜಾಯಿಕಾಯಿ ಒಂಜಿ ಬೊಡ್ದು ಗರಂ ಮಸಾಲ ಪ್ಯಾಕೆಟ್ ಹಿಡಿದು ಅದ ಪೂರ ಬರ್ಕೊಂಡು ಅವೇನ್ ಪೂರಲ ಪಾಡೊಂದು ಎಡ್ಡೆಡ್ ಫ್ರೈ ಆಯ್ ಬಕ್ಕ ಪೂರ ಇಂಗ್ರೀಡಿಯೆಂಟ್ಸ್ ನೀರ್ ಪಾಡಂದೆ ಗ್ರೈಂಡ್ ಮನ್ಪ್ಲೆ ಬಕ್ಕ ಮಸಾಲೆ ಎಡ್ಡೆಡ್ ಗ್ರೈಂಡ್ ಆಯ್ ಬಕ್ಕ ತಾರಾಯಿನ್ ಪಾಡ್ದು ಒಂಜಿ ಸುತ್ತು ಗ್ರೈಂಡ್ ಮನ್ಪ್ಲೆ ತಾರಾಯಿ ಪಾಡ್ದು ಗ್ರೈಂಡ್ ಮಲ್ತಿ ಬಕ್ಕ ಈತ್ ಸಣ್ಣ ಆಂಡ ಯಾವುದು ಇತ್ತ ಮುಲ್ಪ ಒಗ್ಗರಣೆಗೆ ಚೂರು ತಾರಾಯಿ ದಂಡೆಗೆ ತಂದೇರು ಬಕ್ಕ ಸಾಸಿವೆ ಪಾಡೋಡು ಸಾಸಿವೆ ಎಡ್ಡೆ ಪುಡಾಯಿ ಬಕ್ಕ ನಮ್ಮ ಸಣ್ಣ 3 ರೀತಿನ ಟೊಮ್ಯಾಟೊ ಈರುಳ್ಳಿ ಬಕ್ಕ ಕರಿಬೇವು ಸೊಪ್ಪು ಪಾಡ್ದು ಎಡ್ಡೆಡ್ ಫ್ರೈ ಮಲ್ಪೊಡು ಫ್ರೈ ಮಲ್ಪನಾಗ ಚೂರು ಉಪ್ಪುಲ ಪಾಡೋನ್ಲಿ ಎಡ್ಡೆಡ್ ಫ್ರೈ ಆಯ್ಬಕ್ಕ ಐಕ್ ಒಂಜಿ ಲೋಟ ನೀರ್ ಪಾಡ್ಲಿ ಅವೇ ನೀರಗ ತೆತ್ತಿನ ಒಡೆತು ಪಾಡ್ಲೆ ತೆತ್ತಿ ಎಡ್ಡೆಡ್ ಅವೇ ನೀರಡ ಬೇಯಡ್ ತೆತ್ತಿ ಬೇಯ್ತಿ ಬಕ್ಕ ಒಂಚೂರು ಕೈಲ್ ಪಾಡ್ದು ಅವೇನು ಮಿಕ್ಸ್ ಮನ್ಪ್ಲೆ ಮಸ್ತ್ ಕಿಂಜ ತುಂಡು ಮಲ್ಪರೆ ಪೋಚಿ ಬೊಕ ನಮ್ಮ ಗ್ರೈಂಡ್ ಮಲ್ದೀತಿನ ಮಸಾಲಾನ ಪಾಡ್ಲೆ ಮಸಾಲ ಪಾಡ್ದು ಎಡ್ಡೆ ಒಂಚೆ ಮಿಕ್ಸ್ ಮನ್ಪ್ಲೆ ಬೊಕ ರುಚಿಗೆ ಏತು ಬೋರ್ಡು ಆತ ಉಪ್ಪುಲ ಪಾಡ್ಲಿ ಬಕ್ಕ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪಲ ಪಾಡ್ಲಿ ಬೆಚ್ಚ ನುಪ್ಪುದೊಟ್ಟಿಗೆ ಬೆಚ್ಚ ತೆತ್ತಿ ಸುಕ್ಕಲ ರೆಡಿ ಆಂಡ್ ಈ ತೆತ್ತಿ ಸುಕ್ಕದ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆಂಡ ಪ್ಲೀಸ್ ಒಂಜೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನನ್ನ ತಿಕ್ಕ ಕೊಡೊಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.